ಮೆರಸು ಅಜಿಲೆರಸು ಭಂಗವಾಡಿದ ಉಗ್ರಾಣಿ ಸ್ವಾಮಿ ಭಕ್ತೆ ಆದ ಮೆರೆಯಿನ ಸಿರಿನ ಮೆರೆ ಬೋರಣ್ಣೆ ಸಿರಿನ ಮಗನೆ ವೀರಣ್ಣೆ ವೀರೆ ಆದ ಮೆರೆಯಾಯೆ ಭಂಗವಾಡಿನ ಒರಿತು ಕೊನತಿನ ತುಳುವ ನಾಡುದ ಬೀರೆನೆ ಕೋಟೆ ಬಿರಿಯರೆ ಬಲಿಯಾಯಿನ ಮಾಸ್ತಿ ಕಲ್ಲದ ಕತೆ ಒಂದು ಜಾದಯಾ ಸೇರ್ಗ ಈ ಬಾಳ್ವೆಡೆ ತಿಂಗುಲ್ದ ಬುಲ್ಪುಯಿ ಬಾನದ ಮೋಡಯಾನ ಒಂಜಾದಯಾ ಸೇರ್ಗ ಈ ಬಾಳ್ವೆಡೆ ತಿಂಗುಲ್ದ ಬುಲ್ಪು ಸಿಂಗಾರ ಸಿರಿಯೇ ಬಂಗಾರ ನಿನ್ನ ಬೋಧೆ ಬಾಳ್ವೆಡು ತೋಜಾಯ ಉಲ್ಲಾಸಡೆ ಈ ಜೀವನಿಕ್ಕಾದೆ ಈ ಉಸಿರು ಬಂಜಾದೆ ಎನ್ನುಡಲ ಪ್ರಾಣೈ ಸಲ್ಲ ಪಡೆ ಪ್ರೀತಿದ ಕಡಲಿಡೆ ಮೀಂದುಗ ನಮ ಮೂಲು ಪ್ರೀತಿದ ಕಡಲಿಡೆ ಮೀಂದುಗ ನಮ ಮೂಲು ತಿಂಗುಲ್ಲ ಬುಲ್ಪುಯಿ ಬಾನದ ಮೋಡಯ ಒಂಜಾದಯ ಸೇರ್ಗ ಈ ಬಾಳ್ವೆಡೆ ತಿಂಗುಲ್ದ ಬುಲ್ಪು ಈ ಬಲ್ಪೆ ಹೊತ್ತು ತುಂಬಂದು ಬರ್ತೀರೇನು ಅಕ್ಲೆ ದಾದ ಬಾದಿರೋ ಸಿಂಕ ಇದು ಕನ್ನಡ ಏತು ಪುರ್ಲದ ಅನುಭವ ಚಿಂಕ ಆ ಕಾಣದ ಮರ್ಗಿಲು ತುನಗ ಸಾರ ತೆಡಿಲು ಹಾಕದು ಮನಸ್ಸನ್ನು ಇರ್ಮೆನ ಮಂತದು ಏತು ಪುರ್ಲದ ಕಲ ಚೀಕ್ರ ಅಯ್ಯೋ ಏತು ಪುರ್ಲದ ಕಲ ಹೆಚ್ಚಿನ ಅನುಭವ ಚೀಕ್ರ ಹೆಚ್ಚಿನ ಅನುಭವ ದಾದಡಿ ಏ ಉಸರಿಚ ಪಂಡಿತರ ನಡೆ ನಾವು ಹೋಯ್ತೆ ಉಸರಿಚಿ ಇಲ್ಲ ಅಯ್ಯ ಅವನು ತೂಲ ಬೇ ಪುತ್ತೋಳಿ ಬಂಗಾರ ಅಲ್ಲೇನು ತೂಲಗನೆ ಈ ಲೋಕ ಬಿಡ್ತು ಸಿರಿ ಲೋಕಡು ಹೋಯಿನ ಅನುಭವ ಚೀಕ್ರ ಅವನು ಬರ್ಪ
ಕಚ್ಚಾ ಓಡಿತು என்னடா கச்சா இறைங்க ஓ ಅಂಚ ಬಲದಾರಿಗೆ ನರಮಾನ್ಯದು ಬಾಜಲಾನಗ ದಾದ ಬೋಡು ಬಾಜಲಾನಗ ತಿಕ್ಕಿನ ಗಂಗಸರ ಬೋಡು ಅಂಚಾಡ ಇರೆಗ ನೀರ್ ಬೋಡು ಬಾಯ್ ಪತ್ಲೆ ಕಟ್ಟಿಗೆ ಬಾಯ್ ಪತ್ಲೆ ಈ ಎಲ್ಲ ಬಾಜಿಲ ತರ್ಗಾವ ಬಂದು ಎಂಗ ಗೊತ್ತುಂಡು ಸಿರಿ ಅಂಚನೆ ಎನ್ನ ಮನಸ್ಸುಲ್ಲ ತಪ್ಪು ಮಾತದು ದುಂಬರಿಪ್ಪ ಬಂದು ಇತ್ತೆ ಗೊತ್ತಾಂಡು ಅಂಚ ಪಂಡ ಜಪಾನ್ನ ನಾನು ಅರ್ಥ ಇದ್ದ ಅವೇ ಮಾಚಿ ಮಾಚಿ ದಾದಮೆ ನಡುಟು ಅಂಚ ಬಂಡ ನನ್ಲ ಗೊತ್ತಾಯ್ತು ಸಿರಿ ಈ ಎಂಟು ತಿಕ್ಕೊಡು ಬಂದು ಇನ್ನನೇ ತಾದಿಗೆಂತೋ ನಿಂತೆ ಇನಿ ಈ ತಾದಿಯೇ ಈ ಬನ್ನಗ ಅಲ್ಲ ಅಲ್ಲ ಚಂದ್ರನ ಉದೀಪನದ ಕೊಡ್ಕೊಡು ಮಂದ ನಡಕಿಡು ಆಹಾ ನೋಡಿ ಬಂಗಾರ ಸಿಂಗಾದ ಸಿರಿಯೇ ಎಲ್ಲ ಮನಸ್ಸಿನ ತಂಪು ಅನ್ಪನ ಚೇತನಂದ ಒತ್ತುನ ಬೀದಿಗ ಕೈ ಒಟ್ಟಿಡ ತುಡಿದು ಹೋವ ಇದು ನಿನ್ನ ಎಟ್ಟಿಗತ್ತು ಯಾರು ಏರದಿನ್ನಿಯ ಈ ಸೀಮೆದ ದಳವಾಯಿ ಮುದ್ದನನ ಪಡೆದಿ ಮರ್ಯಾದೆ ಕೊಟ್ಟು ಪಾತಿರ್ತಾನೆ ಏರಾಂಡದಾನೆ ಈ ಮುತ್ತಣ್ಣನ ಕೊಡದಿ ಬಂದು ಎಂತ ತೆರೆಯು ಆಡ ಯಾನು ಹೊರ ತೂತಿನ ಪೊಣ್ಣನ್ನು ಬುರ್ತಿನ ಎತ್ತು ಅಂಚಾದ ಇನಿ ಮುಲ್ಪ ಏರ್ಲ ಇದ್ದೇನೆ ಅಂಚಾದ ಅಂಚಾದ ಈಚ ದೂರ ಹೊತ್ತು ಕಂಡೆ ನಿಂತಿ ಮುತ್ತೇಸಿಕೊಂಡನು ಬಯಪುನ ಪಶುಯಿ ನ್ಯಾಯ ಧರ್ಮಪುರ ಮದದ ಕುಡಿಯನ ಈ ಊರದ
ಇರೇಕ್ವಾದವು ಒಳ್ಳೆ ಸಂದಾಯ. ನಿನ್ನದೇ ಕಾತೊಂದಿತ್ತ ಅರಸುಲು ಮಾಣಿಕಡಪುರಿ ಇಸೆಯಪ್ಪನೊಂದು ಭಿನ್ನಾಹ ದಳವಾಯಿ ಮುದ್ದಣ್ಣ ಮಂಗವಾಡಿ ಸೀಮೆಡು ನಿನ್ನನ್ನು ಮೀರ್ಸಾವಿನ ಸ್ವಾಮಿ ಭಕ್ತರು ಏನೆಚ್ಚೆ ಪಟ್ಟದ ಮಣಿತ ರಚನೆಗಾದ ಕಾಯನೆ ಉಡಿಪಿ ಕಟ್ಟಿ ಬಿಡಿಸಿ ನಿನ್ನನ್ನು ಪೆತ್ತಿ ತುಳುವಪ್ಪೆ ಅವು ಏತು ಪುಣ್ಯಾತ್ಮ ಅರಸನ ಬೆಗರು ಸ್ವಲ್ಪ ನೆತ್ತರು ಕೊಟ್ಟು ನಿನ್ನಂಚಿನ ದಳವಾಯಿನ ಮನೆಯಿಂದ ಯಾಲಿನಿ ಪುಣ್ಯ ಅರಸುಲೆ ಇರೇನೊಪ್ಪದಿಂದಿ ಈದೊಕ್ಕೆ ಇರೆ ಚಾಕ್ರಿಗಾದ್ನೋ ನ್ಯಾಯಕ್ಕೆ ಮುಂದೆಟ್ಟು ಯಾನುವಂತಿ ಮಾಮಲ್ಲ ಸೇವೆ ದಾಲಾಯಿಸಿ ಈರಿ ನಿಲೆತ್ತದು ಉಗಾತಿಗೆ ಶುರು ಮಾಡ್ತಾರೆ ಹಚ್ಚದಾದ ಒಂದು ಪಂಡಿತರತ್ತೆ ಮುರಣಿ ಹೆಚ್ಚಿಗೆ ಅಜಿಲೆರಡ ನಡತಿನ ದಡಾಯಿಡು ಸಾಮಾನವನ್ನು ಗೆಂದಿನ ನಂದು ಉಗರಿನ ಹೆಚ್ಚಾಯಿ ಜಂಬುತ್ತಾಳೆ ಆಂಡ ಈ ನೀವರ ನಂದಾರು ಓದುವರು ಬರ್ಪಿ ಅಂಬಾಸೆ ಕರೆದು ಪಂಚಮಿಗೆ ಮಂಗವಾಡಿ ಶಾಂತಿನಾಥ ಬಸದಿನ ಜಾತ್ರೆ ವರ್ಷಾವಧಿ ಜಾತ್ರೆಗೆ ಏಣಿಯಿಂದ ಕೇಳಿದರೆ ಒಕ್ಕ ಕಾಯಿ ಕಚ್ಚುವುದ ಕುದೆ ನಂದಾರದ ಅನಂತಲು ಕೂಡ್ಕೊಂಡು ಅವೆನ್ನು ನಾಡಿನ ತಿಂಗಾದು ಐತ ರಕ್ಷಣೆಗೆ ನೀಯೇ ಇತ್ತು ಇದೇ ಓಹೋ ಅರಸುಲ ಕಜ್ಜ ಮುಂದುವೇನಾ ಯಾನು ಗೋಲಾಟದ ತಂಡು ಸಾಧನೆ ಮುಂದೆ ಎಂದಿದ್ದೆ ಕಾವಂದರೆ ಇರ್ನ ಅಪ್ಪಳದಂಗೆ ಇನಿಯೇ ಇತ್ತನೇ ಬಿಡಾಡುವೆ ಏರು ಚೇತಗಂಗನ ಬಾವಾ ಅದೊಂದು ಅರಸುಲೆ ಬಾವೆಲಯ್ಯ ಅರಸುಲಯ್ಯ ನಾನೇ ದಿನ ಬಿಟ್ಟು ದಿನ ನಿತ್ಯ ಊರಲು ಬರಂದ ಉಂಟು ಅರಸು ಕುಟುಂಬದ ಪತ್ತೆ ನಿಂಟೆಂದು ಬಂದದು ಊರಿಡಿ ಅನ್ಯಾಯ ಶುರು ಮಾಡ್ತಾರೆ. ಈ ಈತ ಅನ್ಯಾಯದ ಮತ್ತೊಂದಿತ್ತನಲ್ಲ ನಾನು ಕಣ ಮುಚ್ಚಿದ ಕುಲ್ದೇನೆ ಜ್ಞಾನ ನಾನ ಮಿತ್ತೆ ಜಾಗ್ರತೆ ಡುಪ್ಪು ತತ್ತುಂಡ ಕೈ ಕಾಲು ಕಟ್ಟಾದು ಕಪ್ಪಿಂಡು ಮಾಡವೆ ಈ ಅರಸುಗೂ ಎನ್ನ ಮೋನೆ ದೂರದರೆ ತಿಗಲ ಕೆಂಪಾದು ಪುತ್ತಲು ಕೊಡಿಲಕ ಪುಟಪುಟ ರಟ್ಟು ಪಾಂದರು ಬಂದು ತಿಡಕ್ಕಲೆ ಉಲೇ ಪೋಯಿ ಚಂದ್ರಶೇಖರ ಯಾನು ನಿನ್ನ ಅರಂತಂಡ ದಾಯ ಕುಲ್ಲುತ್ತೆ ಬಂದು ನಮ್ಲ ದಿಕ್ಕ ತೆರೆದಿಜಿ ನಿನ್ನ ಅರಂತಲ್ದ ಅರಸೆ ಅದು ಮೆರಪಿನ ಕಾಲ ಮುಟ್ಟಡೆ ಉಂಟು ಆಂಡ ಆಟ ತಲವಾಗಿ ಮುದ್ದನ್ನೇ ಇಕ್ಕಿನ ದಿನ ಎನ್ನ ಬಿಡ್ಸಾದಿಗೆ ಲಾಲ ನಡಪಂದು ಆಯನು ಈ ಸೀಮೆಂಟ್ ಕಡಿಪಾರ್ ಮಂಕುನಿ ಎಂಚ ತಾಲ ಹೊಳೆಯೊಂದಿಚ್ಚಿ ಇದನ್ನ ಕಲಿಪಾಡ್ನ ಮತ್ತೆ ಬಲಿಪೋದಾನೆ ಅನ್ಕೊಂಡ ಕುಲ್ಲಲಕ್ಕೆ ಅದಕ್ಕೆ ತಾಲ ಹೊಳೆಯೊಂದಿಚ್ಚಿ ಮಾಮಣ್ಣ ಓ ಮಾಮಣ್ಣ ಈರ ನನ್ನ ಒರಿದರ ಮಾಮಣ್ಣ ಇರೇ ನನಗ ಕೊಡುತ್ತಿದ್ದೀರ ಒರಿತ ಮತ ಒರಿತ ನಿನ್ನನ್ನು ಬಂಗವಾಡಿದ ಪಟ್ಟದ ಮನೆಟ್ಟುಕೊಳ್ಳಾದು ಆ ಕೊರಲು ಓಡುಂದೇ ಒರಿತ ಬಂಗಾಡಿದ ಪಟ್ಟೊಡುಕುಲ್ಲವರ ಹೊತ್ತು ಬೆದರ್ದ ಚಟ್ಟಡ ಜಟ್ಟವರ ಇಂಕ ದಾಲ ಅಟ್ಟ ಒಂದಿಚ್ಚಿ ಮಾಮಣ್ಣ ಯಾನು ಸೋತು ಪೋಯೆ ಮಾಮಣ್ಣ ಯಾನು ಸೋತು ಪೋಯೆ ಎಂಜಮದ ಸೋಕುನಿ ಎನ್ನದೊಕ್ಕೆ ಉಂಡ ನಿಕ್ಕ ಅಕ್ಲಾವು ತೂಲಮ ರಾಜಕೀಯ ಪಂಡ ಅದು ಸುಲಭ
పట్టుగీరుడప్ప రుద్ర అయ్యో కైపాడినాగా జాగ్రత్త మాడు ಆಂಡ ಆ ಆ ಮುದ್ದಣ್ಣೆ ಇತ್ತಿನಾದ ದಿನ ಎನ್ನ ಸೀಂದ್ರಿಂದಾಲ ನಡಪಂದು ಮಾಮಣ್ಣ ಆಯ್ ಒಂಜಿ ಗಜವ್ ಮಗ ಗಜವ್ ಜೈ ಪಿಂಪಡ್ಡ ಆಯನು ಇಡಪೆರ ರಾಜ ಉಂಡು ಅವು ಎಂಚ ಮಾಮಣ್ಣ ఇది ముద్దండి ఇదేకు నందరోను సరసదించాలి 10 గాడిలైన రచన కాదు తాను ఎత్తిది బిడరు ఎంచాండల ఆయన గడిపార్ మాన్పదు అంతనే శిక్ష కొరపాల ಏನು ಬಾರಿ ಬಲ್ಲ ಮತ್ತೆ ಅಂದೆ ಮಾಮಣ್ಣ ಅವನು ಮುದ್ದಣ್ಣನು ಹೆಚ್ಚಾಣ್ಲ ಗಡಿಪಾರು ಮಾನ್ಕೊಡಿ మీరు సరే మామಣ್ణ ఎరుగు బలందు అందుకండి అన్న తెరపిచ్చాడో ఏదో పొల్లి బంగారు తిక్కు ఆని కరోనా ఆస్తానోడు సబ్బుని తెత్త ఆయలక్కని యానింది ಅವು ಕರುವವೆಂದು ಮಾಮಣ್ಣ ಕೌರವೇ ಒಟ್ಟಾರೆ ಈರು ಶಕುಲಿ ಯಾರು ಕೌರವೇ ಬಲೆ ಹೋಯ್. ಮುದ್ದಣ್ಣ ಎಂಕು ಸೀಕಿ ಸಕ್ಕಡ ಪಂಡದು ಏರಾ ಪಂಡೆ ಪಂಡದು ಈ ಆ ಗಾಡಿಲ ರಚನೆಗಿತ್ತಿ ಇದೇದಾಯ ಬತ್ತ ಇಂದೆಟ್ಟು ನಾದನೋ ಕಪಟ ಉಂಡು ಇಂದು ಆ ಕುಪ್ಪನಲ ಚೇತಗಂಗನಲ ಸೀಂತ್ರಿ ಖಂಡಿತ ಉಂಡು ಅಂದು ಮಾಮಣ್ಣ ಯಾನು ಕಾಬೋರ್ಡಿಡೆ ಬತ್ತೆ ನನಪಿರ ಗಾಡಿ ಬಿತ್ತೇಳೆ ಪಿರಬಹುದು ಸೇರು ಹಾ ಈರಿ ಎಲ್ಲಂಜಿ ಬಂಗವಾಡಿನ ಜಾತ್ರೆ ಬಂದಿನಾರು ಸಿರಿನಿಗೆ ಲೆತೊಂಬಲ್ಲಿ ಹಾಲು ಮೂಜಿ ತಿಂಗಳದ ಬಂಜಿನಾರು ಇರೇನೆ ಎನ್ನುವನು ಅಂದ ಮಗ ಆವಡಪ್ಪ ಅಪ್ಪೆದಾಂತಿ ಪುರು ಕಿನ್ಯ ಬಾಲೆನ್ಕಂತ ತಾಂಕ್ಯ ನಿಕ್ ಮದ್ಮೆ ಮಂತ ಕೊರಿಯ ನನ ಪುಲ್ಲಿನ ಮೋನೆನ್ ತೂದು ಜೀವ ಪುಟಿಯಡಲ ವೇಂಕ್ ಸಂತಸ ಹಾ ತುಲ ಮಗ ಪೊರ್ತು ಕಬೀರೊಂದುಂಡು ಈ ಪಿರ ಆ ಗಾಡಿಲ ರಚನೆಗೆ ಪೋಲ ಯಾನ ಪಿರ ಇಲ್ಲಗ ಪೋಪೆ ಹಾ ತುಲ ಸಿರಿಟ ಪಂಗ್ಲ ಯಾನ ಜಾತ್ರೆಗೆ ಬರ್ಪೆ ಅಂದ್ರು ಸರಿ ಮಾಮಣ್ಣ ಯಾನು ಬಿದ್ದಾಡುವೆ ನಾನೇ ಗುಂಪೆ ಕಲ್ಲುಂತಿಲಕ ಸಾಧಿಕ ನಡೂಟು ಅಂದ ಮುಂದು ಗುಂಪೆ ಕಲ್ಲತ್ತು ಸೇನೇರು ಅಲತ ಮಲ್ತಿ ಪಾಡಿ ಬಾಂದು ಕಲ್ಲು ಅತ್ತ ಸರ್ವೆ ಕಲ್ಲು ನಿಕ್ಲೆಗೆ ಪೋವರ ತಾದಿ ಅಗೇಲ ಉಂಡು ಬಂಗವಾಡಿಗೆ ಮಾರ್ಯಾದಾಂತಿಲಕ್ಲೆಗೆ ತಂಜನದ ತಿಳಿಲ ಉಂಡು ಬೋರ ತಂಜನಲ ಉಂಡು ಬೆಂಜನಲ ಉಂಡು പേരിടെ ബൊൾനൈಗೆ ಪುನತ್ತು ನೀರಿಡ್ಲ ಬೊಲ್ನೈಗೆ ಪೆರಗೊತ್ತುಂಡು ಎಲ್ಲ ಬಂಗವಾಡಿ ಸೀಮೆಗೆ ಬಲ ಗೊತ್ತಾವು ಚೇತಗಂಗ ಬಲ ಮಗ ನಮ್ಮ ಪೋಯ್ ನಮ್ಮ ಗಜ್ಜಾಂಡತ್ತ ಹತ್ತು ಮುಕ್ಲ ಕಾರಸ್ಥಾನದ ಆದ ಪಂಡದೆ ಗೊತ್ತಾಪುಜಿ ಇಂದೆಟ್ಟು ಮುತ್ತನ್ನಗದಾದನ ಕೇಡು ಒದಗೊಂದುಂಡು ವೈಕ್ಲ ಎಲ್ಲನೇ ಬಂಗವಾಡಿಗೆ ಹೋದು ತೆರೆಯೋ ನೋಡು
ಅರೆನ ಮೊನಾಡಲ ತೂಕಾಂದು ಓದು ಬನ್ನಗ ಎಂಕ್ ತೇರಿ ಇದು ಗಾಡಿ ಸೂರ ಮನ್ಪನ ತಂತ್ರ ಒಂದು ಆ ಒಂದು ಅನರ್ಥವು ಕಾರಣ ಯಾನು ಈರು ಕೊರ್ಪಿ ವಾ ಶಿಕ್ಷಣ ಅನುಭವಿಸುವ ಆಂಡ ಮಗನ ಸೇವೆ ಬರ್ಪಿ ಅಪವಾದ ಮಾತ್ರ ಮಾಡಿ ನಿನ್ನ ತಮ್ಮನಿಗೂ ವಾ ಕಾಯಲ ಬತ್ತಿದ್ಯ ಆಯನ ತೂಯಿನಾಯೇ ಈ ಕುಪ್ಪೆಲೆ ಬಂಡೆ ದಯ ಅರಂತದ ಆಜ್ ತಿಂಗಳದ ಖರ್ಚದ ಸರಕು ಸೂರ್ಯರ ಕಾರಣ ಈ ಇಂದು ಸಾಕ್ಷಿ ನಡುಂಡು ಆಜಿಲೆನ್ನ ಜನಕ್ಲಡ ನಿನ್ನ ಪಿತೂರಿನ ನಡತೇನು ಮೈ ಎಡು ತೂತಿನಾಯೇ ತುಲ ಈ ಕುಪ್ಪೆರಾಯೇ ಅಂದು ಎನ್ನ ಅಪ್ಪಕಂತಂದ ಸತ್ಯ ಸುಳ್ಳು ಬಂಡೆಂಡ ಯಾನು ಮಣ್ಣು ಮುಕ್ಕುದು ಹೋವೆ ಮುದ್ದಣ್ಣ ನಿನ್ನ ಸೀಂದ್ರಿ ಇಡೀ ಸೀಟೆಗೆ ತೆರೆದುಕೊಂಡು ನೆಕ್ಕು ಸರಿಯಾದ ಶಿಕ್ಷೆ ಆವಡೆ ಇದು ರಾಜಶಾಸನತೆ ಅಳಸುಲೆ ಒಂದು ಮಾತ ಸುಳ್ಳು ಮೊಕ್ಕಲಿಂಗ ಅಬೋಧ ಮಾಡಲಿಲ್ಲ ಯಾನು ನಿರಪರಾಧಿ ಈ ನುಪ್ಪುಗರಿ ಇರ ಕೈತೆ ಎಲ್ಲ ಕಲಾವಾಡುತ್ತೆ ಆಂಡ ಅಜಿರೊಟ್ಟಿಗೆ ಸೇರಿದ ಮನ್ಪಿ ಈ ಅಪವಾದ ಈ ಗೆಲುವಿಗೆ ಅನ್ನೋದು ಸೈತನ್ಯ ಮುದ್ದಣ್ಣ ನಿನ್ನ ತರ ಕಡ್ತಾರೆ ಎಂಕೆ ಹೆಚ್ಚ ಪಡ್ತಿದ್ಯ ಆಂಡ ನಿನ್ನ ಮಿತ್ತು ವಿಶ್ವಾಸದಿದು ಇನ್ನು ಯಾನು ತರ ಬೆಚ್ಚಡು ಸೋತು ಸುಣ್ಣಾದು ಪೋಯ ಈ ಒಂಜಿ ಗಳಿಗಳ ಈ ಸೀಮೆಡ ಉಂಟರ ಬಲ್ಲಿ ಇತ್ತನೆ ಬಿದ್ದಳು ಇದುವೇ ಯಾನು ನಿಂಕು ಕೊಟ್ಟಿನ ಶಿಕ್ಷೆ ಗಡಿಪಾರ್ ಅಪ್ಪೆ പേര് ഈസാൻ ಊರೇ ನಂಜಾಂಡ್ ಊರ ನನ್ನ ಮುಗಿಂಡಿ ನನ್ನ ಪಾರ್ದು ಬದುಕುನೇ ತಿಥಿ ಎಂಕಟ್ಟೆ ಅರಸುಲೆ ಇರಾರ ಮನಟ್ಟು ಆತ್ಮಸಾಕ್ಷಿಯಾದ ಸೇವಮಂತೆ ಇಂದು ಭೂಮಿ ತಾಯಿಗಳ ನಂಬಿ ದೇವರಿಲ್ಲ ಗೊತ್ತು ಈ ಅನ್ನ ಮುಂಡಾಸಿ ಈ ಅನ್ನ ಕತ್ತಿ ಇಂದು ಈರುಗರ್ನ ಅಧಿಕಾರದ ಗುರ್ತ ಮುಂದೇನು ಇರೆಗೆ ಒಪ್ಪಿಸಾದು ಇನಿ ಬೆರಿ ಪಾಡ್ದು ಬಿದಡಿಯಾನು ಬಂಜಿ ಪಾಡ್ದು ಬರ್ಪಿಗಾಲಡು ಬಂಗವಾಡಿದ ಮಣ್ಣಡು ಪುಟ್ಟಿನೆಗೆ ಈ ಸೀಮೆಡಿಯನ್ನ ಪುನಃ ಸುಡುದು ಸುಡುಕರೆಯಾದು ಮಣ್ಣು ಸೇರಡು ಒಂದು ಗ್ರಾಮ ಸತ್ಯಗೂ ನಟ್ಟೊಂಡೆ ಧರ್ಮಮೂರ್ತಿ ಬಂಗಾರಸುಲೆ ಪಡೇತ ಸೊಲ್ಮೆ ಸಂದಾವನ್ನು ಅರಸುಲೆ
ಬಂಜಿನಾನು ಬಂಜಿನ ಪೊನ್ನನ ಕನ್ನಡು ಪೂರಿ ಕನ ನೀರು ಅಂಗವಾಡಿದ ಮಣ್ಣಿಗೆ ಪದಪ್ಪು ನಂಗೆ ಅವರ ಬಲ್ಲಿ ಮಗ ಅರಸುಲೆ ಚೇತಗಂಗೆ ಕುಪ್ಪನ ಪಾತೆರ ಕೇಂಡೇರು ಕೆಪಿ ಪಿತ್ತಾಲ ಮಂತೋಂಡೇರು ಮುದ್ದನ್ನ ನಾನಿಷ್ಟೇ ತಿರಿಜೇರು ನ್ಯಾಯ ಧರ್ಮವು ತಿಕ್ಕಿ ಶಿಕ್ಷೆ ಗಡಿಪಾರು ಸತ್ಯ ಧರ್ಮಗೆ ಕಲ್ಜಿಗ ಕಾರ್ದಿಂಡು ಮಗ ಕಾರ್ದಿಂಡು ಅಮ್ಮೆ ಇಂಥ ಗಂಡ ನೆನ್ಪಿಟ್ಟು ಯಾನ್ ಎಂಚ ಬದುಕುನು
ಕೊಂಚನ ಬಲಿ ಕೊಡ್ದು ಅಹಿಂಸಾ ಪರಮೋ ಧರ್ಮ ಪಂಪಿನ ತತ್ವಗೂ ಅಪಚಾರ ಖಂಡಿತ ಮಂತಾಯ ಕಟ್ಟುನ ಕೋಟೆ ಒರಿಯೋಡಾಂಡ ಬಂಜಿನ ಪಂಚವರ್ತಿನ ಬಲಿ ಆವಡೆ ಕಾದ್ರ ಏರೊಂಡ ಅಕ್ಲೋದ ತುಂಬು ಬತ್ತಿಂದ ನಮದೇ ತಡಪಣ அரசுல பாதகு சொல்லுவேன் ಏರಿ ಯಾನೊಡ್ತಿ ನಿರ್ಭಾಗ್ಯ ಕಡೀರ ಬಂಜಿನಾಲು ಮುತ್ತೇಸಿ ಇತ್ತಿ ಪೊಂಜೋ ಯಾನಾದೆ ಕೋಟಿಗೆ ಬಲಿಯಾಯರೆ ದುಂಬು ಬರ್ತದೆ ಎನ್ನ ಈ ಕಜ್ಜಗೂ ಅವಕಾಶ ಕೊರಡೊಂದು ಅರಸುಗಳಕ್ಕ ಅಬ್ಬೆ ಈ ನಿರ್ಭಾಗ್ಯದ ಪಂಪ ಕಟ್ಟುನ ಕೋಟೆಗೆ ಬಲಿಯಾಯರೆ ದುಂಬು ಬರ್ತದ ಉಂಟದ ನಿನ್ನ ಈ ತ್ಯಾಗದ ಬಗೆಟ್ಟು ಇಂಕು ಸೋಜಿಗಲಾಪುಂಡು ಈ ಸತ್ಯಪನ ಅಬ್ಬೆರೆ ಯಾನು ದುವೇ ಸೀಮೆಯ ತಳವಾಯಿಯಾದ ರಾಜ್ಯದ್ರೋಹದ ಅಪವಾದ ತುಂಬುದು ಗಡಿಪಾರ ಆಯಿಸಿ ಮುದ್ದನ್ನ ಹೊಡೆದು ಎನ್ನ ಕಣ್ಣನೆಗೆ ಗಡಿಪಾರಕ್ಕೆ ಅಪ್ಪಳೆ ಕೊರಿಂಚಿ ಪಾಯಿಡೆ ಎಂಕಲ ಕೋಟೆಗೆ ಬಲಿಯಾಯ ಅವಕಾಶ ಕೊರಡು ಪಡೆದು ನಿಕಲ್ಡ ಪ್ರಾರ್ಥನೆ ಬಂತೊಂದು ಸಿರಿ ಎಂಚಿನ ಪಾತ್ರ ಬರುವುದಿಲ್ಲ ನಿನ್ನ ಪಾತ್ರದ ಪರ್ತಗೆ ಎನ್ನ ಉಡಲೆ ಬೇನೆ ಅವನುಂಟು ಮುತ್ತಣ್ಣಿ ಸ್ವಾಮಿ ನಿಷ್ಠೆ ಬಂದು ತೆರಿಂಡಲ ಯೋಚನೆ ಮನ್ಪಂದೆ ಆಯ್ಗು ಗಡಿಪಾರ ಮಂತೆ ಇತ್ತ ಕಟ್ಟುಕೋಟೆಗೆ ನಿನ್ನ ಬಲಿ ಕೊರಡ ಒಚ್ಚಪ್ಪ ಒಂದು ಸಾಧ್ಯನೆ ಇಚ್ಚಿ ಅರಸುಲೆ ಸಿರಿನ ಕಂಡನಿ ಮುಟ್ಟನನ್ನಾಡ್ದು ಹಿಡ ತಲುಪುಡಿ ಆಯಗ ತುಂಬದಾಧಿಕಾರ ಸಿರಿನ ಕಣ ನೀರು ನಂಗ ಶಾಪ ಅದು ಒರೆಯರ ಬಲ್ಲಿ ಅಂದು ಗಂಗಾಂಬಿ ಅಂದು ಸಿರಿ ಈ ಬಂಜಿನಾಲು ಮುತ್ತಣ್ಣನ ವಂಶದ ಕೊಡಿ ನಿನ್ನ ಬಂಜಿಡುಂಡು ಅವು ಒರಿಯೋಡು ನಿನ್ನ ಕಷ್ಟಕಾಲ ಕರೆದು ಜೀವನಡು ಬೊಲ್ಪಾವು ಐಕಾದು ಮುತ್ತಣ್ಣನು ಇಡೆ ತಕ್ಕ ವ್ಯತಮನ್ಪಾಡ ಕೋಟೆಗೆ ನಿನ್ನ ಬಲಿ ಬೊಚ್ಚಪ್ಪ ಓ ಅರಸುಲೆ ಯಾರು ನಿರ್ಭಾಗ್ಯಯಾದ ಬದುಕುನೆಂದು ಭಾಗ್ಯವಂತಿದ್ಯಾದ ಕೀರ್ತಿ ಪಡೆದ ಈ ಕಜ್ಜಗೂ ಈಗ ಅವಕಾಶ ಕೊರಿಯಂತ ಈ ಪುಣ್ಯದ ತುಳುನಾಡದ ಮಾಡಲು ಹುಟ್ಟಿನೆಕ್ಲ ಸಾರ್ಥಕ ಎನ್ನ ಈ ಆಶೆನ ಈಡೇರ್ಪುಡು ಬಂದು ನಿಕಟ ಕಟ್ಟೊಂದು ಸಿರಿನ ಬಲಿಗೂ ಕೋಟೆ ಒರಿಯುಡು ಆಸಕ್ತಿಗೆ ಕೀರ್ತಿಲಾ ಸೊಂದುಡು ಚೇತಗಂಗಾ ಜೀನ ಧರ್ಮಕ್ಕೂ ಯಾನ ಅಪಚಾರ ಮಾಡ್ಕೊಡಾತ ಸಿರಿನ ಬಲಿದಾನದ ಕೋಟೆ ಕಟ್ಟನ ಅಗತ್ಯ ಇಚ್ಚಿ ಕೋಟೆದ ಬೇರೆ ಯುಕ್ತಗೆ ಉಂಟಾವು ಯಾನು ನಂದಾರಿಗೆ ಹೋದ್ವರ್ಪ ಗಂಗಾ ಬೇಕೆ ಸಿರಿಗೆ ಸಮಾಧಾನ ಮಂತ್ರು ಕಡಪುಡು also ಅರಸುಲೆ ಒಪ್ಪಿಗೆದಂತೆ ಇತ್ತುಂಡಲ ಎಲ್ಲ ಕೋಟೆಗೆ ಪೊನ್ನೂರ್ತಿನ ಬಲಿ ಅವಳ ಎನ್ನ ಮಗಲು ಸಿರಿನ ಬಲಿ ಏರು ಪಂಡಲ ಕೇಳಿದ್ರೆ ಸಿರಿ ಬಲಿದಾನ ತಯಾರಾದನು ಇಂದಕ್ಕೆ ತಕ್ಕ ಏರ್ಪಾಡು ಚೇತಗಂಗೆನೇ ಮಲ್ತದೆ ತಾದ ವಿಚಿತ್ರ ನಡಕೊಂದುಂಡು ಎನ್ನ ಬಾಲದ ಬಲಿ ಮುತ್ತಣ್ಣನ ವಂಶದ ಬಲಿ ಕಡೆக்கு ಈ ಪರಬನಲ ಬಲಿ ಅವಡೆ
ಕಾಂಡ ಕೋಟದ ಬಲಿಗುಂಡಿಗೆ ಎನ್ನ ಬಾಲದ ಯಾಕು ಈ ಸೇಡು ಚೇತಗಂಗೆರೆ ತಕ್ಕ ತೀರ್ಮಾನಂ ಅಂತೊಂದೆ ದಾದಾ ಸಿರಿನ ಬಲಿದಾನ ಕೋಟೆಗೆ ಓ ಜಿನೇಶ್ವರ ಕಡೀರ ಬಂದಿನ ಮುಂಜಾನೆ ಬಲಿ ಎಲ್ಲ ಈ ಪುಣ್ಯ ಭೂಮಿನ ಆವಡ ಅಪ್ಪೇರ ಇರು ದೇख ಬೇಜಾರ್ ಪೋರ್ ಈ ಸೀಮೆಗಾತರ ಎನ್ನ ಬಾಲದ ಬಲಿ ತೊಟ್ಟುಗು ಈ ಪರಬನಲ ಬಲಿ ಆಗುವುದು ಕಡೆಗೆ ಜೀವನುಡು ಕಲೆಪಿ ಕಟ್ಟೆಲ ಕಲೆಪುಂಡು ಬೇರೆ ಬರ್ಬೆ ಅಯ್ಯೋ ಜಿನೇಶ್ವರ ಹೆಚ್ಚಿನ ದುರಂತ ಈ ಬಂಗವಾಡಿದ ಮಣ್ಣಡು ನಡಪುನೇನೆ ತೋಡ ಸಿರಿ ಜೀವಂತ ಸಹಿತ ಇತ್ತೆ ತನ್ನ ದೊಕ್ಕೆನು ಬಲಿಗುಂಡಿಗೆ ಅರ್ಪಣೆ ಮಾಡ್ಕೊಂಡ ತಯಾರಾತಲ್ಲ ಆಂಡ ಆ ನಿರ್ಮೋಗೆ ಹುರಿಯುಡು ಈ ಕಟ್ಟುದ ಕೋಟೆಗೂ ಈ ಬಂಗವಾಡಿದ ಮಹಾರಾಣಿ ಆಯನ ಯಾರು ಬಲಿಯಾವಡು ಗಂಗಾಂಬಿಕೆನವೇ ಬಲಿದಾನ ಈ ಕೋಟೆ ಜೊತೆ ನೋಡು ಗಂಗ ವಂಶದ ಕೀರ್ತಿ ಒರಿಯೋಡು ನೀನು ಒಲಿತದ ಎನ್ನ ಬಲಿದಾನ ಇದು ಎನ್ನ ನಿರ್ಧಾರ ಜೈ ಜಿನೇಶ್ವರ ಸಾದ ಮನ್ಪುಡಿ ಮಾಮಣ್ಣ ಅಬ್ಬೆ ಗಂಗಾಂಬಿಕೆ ಪುಳ್ಯಕಾಂಡನೆ ಬತ್ತದು ಬಲಿಗುಂಡಿಗೂ ಲಾಗಿ ಅರ್ಣವೇ ಬಲಿಯಾಣ ಈ ಕೋಟೆ ಮಗ ಗಂಗೆ ಸೈತಲಪ್ಪೆ ಅಪ್ಪೇರೆ ತಾತ ಮಂತೊಂಡರ ಅಪ್ಪೇರೆ ಅಪ್ಪರೇ ಯಾನು ಬಲಿಯೋಡಾಯಿನ ಕೋಟೆಗೂ ಈರು ಬಲಿಯಾರ ಈ ಊರದ ಮಹಾರಾಣಿ ಈರಾದ ಎನ್ನ ಬದಲು ಈರು ಬಲಿಯಾರ ಅಪ್ಪೆ ಯಾನ ಕೋಟೆಗೆ ಬಲಿಯಾಪೆ ಏ, ಸಿರಿನ ಬಲಿ ಕೋಟೆಗೆ ಅಗತ್ಯ ಜಿ ಬೋರ ನಿನ್ನ ಮಗಳೆಲ್ಲದಲ್ವ ಗಂಗಾಂಬಿಕೆ ಗಂಗಾಂಬಿಕೆಯ ಬಲಿದಾನ ಹೆಂಚಿನ ದುರಂತ ನಿಕ್ಕಂಡ ಗಂಗಾ ಈ ಮಾಸತೆಯಾದೆ ಕೀರ್ತಿಯನ್ನು ಪಡೆದು ಸ್ವರ್ಗನು ಸೇರಿಯಲ್ಲ ಗಂಗಾ ಈ ಭಂಗವಾಡಿದ ಭಾಗ್ಯ ದೇವತೆ ಗಂಗಾ ಭಾಗ್ಯ ದೇವತೆ ಚಂದ್ರಶೇಖರ ಬಂಗಾರ ಸುಡ ದಂಡಿಗೆ ದಂಡಿ ಎದುರಾದ ಆನೆಗೆ ಸೋಲಾಡಿ ಸಮಯ ಕಾಪಂದೆ ಬಗೆ ಪೂಟರೆಂದು ಇತ್ತಿ ಎನ್ನ ಮಿತ್ತು ಕಣಿಪುರದ ಕೃಷ್ಣೆ ಕಣ್ಣು ಬುಲಾಯಿ ಇದ್ದೆ ಪತ್ತಿ ಒಂಜಿ ವರ್ತಮಾನ ಕೇಂಡೆ ತಲವಾಯಿ ಮುತ್ತನಡು ಬಂಗರಸು ಗಡಿಪಾರು ಶಿಕ್ಷೆ ಕೊಡ್ತೆಗೆ ಆಯ ಇದ್ದೆ ಗುರು ಬಿಡ್ತಿ ಆಯನು ನಾಡದು ಈಡೆ ತರ್ಪುಡಿಯರೆ ಮಾಣಿ ಬಿಡ್ತೆ
ಪುರ ಸೇರ್ತಾಣು ಬರಡುವುಲಾಯ್ ಅರಸುಲೆ ಇರೆಪಾದೋಗು ಸೊಲ್ಮೆ ಸಂದಾಯ ನಿನ್ನ ನಾಡಾದ್ರಿ ಈಡೆ ತಪ್ಪುಡ ನಿನ್ನ ಬಿರ್ಸಾತಿಗೆನೇ ಕಾರಣ ಆನಿ ಎಂಕು ಬಂಗಾರ ಸುಡ ಸೋಲಾವೆರೆ ಕಾರಣ ನಿನ್ನ ಬಿರ್ಸದ ಬಲ್ಮೆ ತನ್ನ ಎನ್ನ ಊರುದ ದಳವಾಯಿಯಾದ ಈ ಅಧಿಕಾರ ಕೈಕೊಂಡೋಡು ಈ ಕುಂಬ್ಳ ಸೀಮೆದ ಮರ್ಯಾದೆ ವರಿಕೊಡು ನಿನ್ನ ಹಣ ಸಂಚಾರ ಪಣವಣ ಅರಸುಲೆ ನಂಬುಗೆದ ಬಂಟೆ ಆಯ್ನ ಎನ್ನ ಮಿತ್ತೆ ಬಂಗಾರಸುಲು ಅಬೋಧಬಾರ್ದು ಗಡಿಪಾಲಿಂಚೆ ಬರಿ ಇನಿ ಈರು ಅರ್ಣ ಬಗೆಲೆತ್ತು ಅಧಿಕಾರ ಆಶ್ರಯ ಕೊಡುವುದಿಲ್ಲ ಇರೇನ ಅಧಿಕಾರ ಆಶ್ರಯ ಪಡತ್ತೆ ಇರೇನ ಬಗೆಟಿ ಲಡಾಯಿಲ್ಲ ಪೋಪೆ ಆಂಡ ಕಾವಂದರೆ ಬಂಗಾರಸುಲೆ ಇತ್ತು ಬಗೆಂಡು ಮಾತ್ರ ಇಲ್ಲ ಯಾರು ಮುಪ್ಪಿನಿಂದಿ ಹುಟ್ಟಿಸಿ ಮೇಲೆ ರೋಮನ್ಮೆ ಖಂಡಿತ ಮುದ್ದಣ್ಣ ನಿನ್ನ ಗುಣವು ಮೆಚ್ಚಿಯೇ ಎನ್ನ ಬಗ್ಗೆ ಬಂಗಾರ ಸುಡ ದಂಡು ಸಾಧೇರೆ ನಿನ್ನನ್ನು ದಳವಾಯಿ ಬರ್ತದೆ ಕಡಪಿಡುವೆ ನಿಕ್ಕು ಕೊರ್ನ ಕರ್ತವ್ಯ ಈ ಮಲ್ತಂಡ ಅವೇ ಎಂಕ ಸಂತೋಷ ಈ ಪುಟ್ಟಿ ಭೂಮಿ ಅಷ್ಟು ಸತ್ಯ ಆಣ ಎಂಕು ಉಪಕಾರ ಮಲ್ಪೆರೆ ಆ ಬಂಗಾರಸುನ ದಂಡು ಜೈಪೊಡು ಇದು ಎನ್ನ ಆಶೆ ಅರಸುಲೆ ಯಾರು ಇಡೆ ಬರ್ತೆ ಎಂಕು ಕಚ್ಚೊಲ್ಲ ಕತ್ತಿಲ್ಲ ಕೊಡ್ತಾರೆ ಅಧಿಕಾರ ಆಶಯಲ ಕೊಡ್ತಾರೆ ಇರೇನ ಅಧಿಕಾರ ಆಶಯ ಪಡೆ ದಂಡು ಸಾಧ್ಯಲ್ಲ ಪೋಪೆ ಅವಂದರೆ
ಬಂಗಾರಸಿನ ತುಯರೆ ಹೋಗ್ಕೊಂಡ ಭಾರಿ ಜಾಗ್ರತೆ ಈ ಮುದ್ದಣ್ಣನ ಮಗೆಯಿಂದ ಚೇತನಂಗಕ್ಕೆ ಗೊತ್ತಾಣ ನಿಕ್ಕ ಖಂಡಿತ ಕೇಳಿ ಬಯಸಿದ ಪ್ರಜಾ ರುಚಿ ಐಕಾತ್ರ ಈ ಭಾರಿ ಜಾಗ್ರತೆ ಇಡ್ಬೋದು ಬೇಗನೆ ಬಿರಬರುಡು ಮಗ ಆವ್ ಆಂಡ ಈರ್ಲ ಅರಂತಡೆ ಬಲೆ ಬಿದೈದ ಪಡಿ ಪೆರಡು ಕುಲ್ಲುಲೆ
ತಂದಾನ ಸಿರಿ ಈ ದೇವೇರಡ ದಾದಾಂದು ನಟ್ಟೋಂಡ ಸ್ವಾಮಿ ಇಂಕ ಮುತ್ತೈದ ಮರಣ ಬರಡೋದು ನಟ್ಟೆ ಸ್ವಾಮಿ ದೇವೇರ್ನ ಇಚ್ಛೆಲ ಹೌದೇ ದೇವರೇ ಈ ಗೊಬ್ಬು ತೆರಿಯಂದೆ ಪೋ ಧರ್ಮ ಪರೀಕ್ಷೆಗೆ ಈ ಕಥೆನೇ ಯಾವು ಪ್ರೀತಿನ ಈ ಕೋರಿಯ ಪ್ರೀತಿಡೆ ನಡತ ಬುಲ್ಬುದ ಸಾದಿ ತೋ ಜಾದು ಕೋರಿಯಾ ದೇವೇರೆ ನಹಿ ಕೊಪ್ಪು ತೆರಿಯಂದೇ ಪೋ
ಸೋಮಣ್ಣ ಬತ್ತದ ನಮಕೊಂಜಿ ಗೈಡ್ ಮಂತಿನ ರೀತಿ ಬಾರಿ ಪೊರ್ಲುದ ಸುರುಕು ಪನೊಂದಿದ್ದೇರು ನಿಕ್ಲೆಗೆ ಏತ್ ತೆರೆಯುಂಡು ಅವಿನ ಮನ್ಪ್ಲೇ ಬಂದು ಅಂಚನೆ ದಿನ ಪೋಯ್ಲಕನೆ ಅವೇನೊಂತ ಇಂಪ್ರೂವೈಸ್ ಮಂತೊಂದು ನಮ್ಮ ಒಂಜಿ ಈ ಸಂದರ್ಭ ಈತ್ ಪೊರ್ಲು ಒಂಜಿ ಪರ್ಫಾರ್ಮೆನ್ಸ್ ಬೇರೆ ಸಾಧ್ಯ ಅಂಡ್ ಅದಕ್ಕೆ ಮಾತಿನ ಪರವಾದ ಅವೇ ರೀತಿ ಶ್ರೀ ಸೋಮನಾಥ ದೇವಸ್ಥಾನದ ಪರವಾದ ವಿಶೇಷವಾದ ಧನ್ಯವಾದ ಅರ್ಪಣೆ ಮಂತೊಂದುಲ್ಲ ಅಂಚನೆ ಸರ್ ಎಂಕ್ಲಿನ ಮಾತ ಕಾರ್ಯಕ್ರಮ ಬತ್ತು ನಮ್ಮ ಗೈಡ್ ಮಾತೊಂದುಲ್ಲೇರು ಮಾತ್ರ ತಂದೆ ಇನಿ ವಿಶೇಷವಾದ ನಮ್ಮ ಒಂಜಿ ವೇಷಭೂಷಣ ಕೊರ್ನಾಗ ಬಾರಿ ಸಿಸ್ಟಮ್ಯಾಟಿಕ್ ಆದ ಯಾನೆ ಕಚ್ಚ ಕಟ್ಟುವೆ ಯಾನೆ ಶಾಲ್ ಪಾಡುವೆ ಬಂದು ಬಾರಿ ಪೊರ್ಲುಡು ನಮಕ್ ಹೆಲ್ಪ್ ಮಂದಿರು ಅರೆಗ್ಲ ನಮ್ಮ ಮಾತಿನ ಪರವಾದ ಆತ್ಮೀಯವಾದ ಧನ್ಯವಾದ ಅರ್ಪಣೆ ಮಂದೊಂದಿಲ್ಲ ಅವೇ ಪ್ರಕಾರ ನಮ್ಮ ಸೋಮಣ್ಣನ ಟೀಮ್ ನಮ್ಮ ಒಂಜಿಲ್ಲೇರು ಆರ್ಲ ಬತ್ತದ ನಮಕ್ ಬಾರಿ ಹೆಲ್ಪ್ ಮಂದೊಂದಿಲ್ಲೇರು ಅರೆಗ್ಲ ಪ್ರೀತಿಪೂರ್ವಕ ಧನ್ಯವಾದ ಅರ್ಪಣೆ ಮಂದೊಂದಿಲ್ಲ ಅಂಚನೆ ಸೋಮಣ್ಣನ ಟೀಮ್ ಡಿ ಏರ್ಪುರ ಉಳ್ಳೇರ ನಮಕೊಂಜಿ ಪಿರೋಡು ಸ್ಕ್ರೀನ್ ವೈಪು ಅದುಪು ನಮ್ಮ ಕಾಸ್ಟ್ಯೂಮ್ ಕೊರ್ಪು ನಾವು ಬಾರಿ ಪೊರ್ಲು ನಮಗೆ ಹೆಲ್ಪ್ ಮಂದಿರು ಮಕ್ಕಳಿಗೆ ಮಾತರೆಗ್ಲ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಅರ್ಪಣೆ ಮಂದೊಂದಿಲ್ಲ ನಮ್ಮ ಶಿವಭಕ್ತವರಿಂದ ಅಧ್ಯಕ್ಷರು ಮಕ್ಕಳಿಗೆ ಶಾಲ್ ಪಾಡ್ದು ಗೌರವಾರ್ಪಣೆ ಮಾಡ್ಬಿಟ್ಟು ಬಂದು ವಿನಂತಿ ಮಂದೊಂದಿಲ್ಲ ಭಕ್ತ ಬೃಂದ ಶಿವಭಕ್ತ ಬೃಂದ ಬಾರಿ ಕಷ್ಟಪಟ್ಟು ನಾಟಕನು ಮಂತಿದ್ದೇರು ಮಿತ ವಿಶೇಷ ಫಲದಾದ ಪಂಡ ಮಿಕ್ಲನ ನಾಟಕ ಶುರುವಾನಾಗ ದೇವೇರು ಪಿದಡ್ದೇರು ಸುತ್ತುಡು ದೇವೇರು ಮಿಕ್ಲ ನಾಟಕವನ್ನು ತೂವಂದೆ ನಾಟಕ ಮುಗಿನೇ ಉಲಾಯಿಲ ಪೋತೇರು ಅಂಚಾದು ದೇವೇರಿಗೆ ಖುಷಿಯಾತನ ಪನ್ಪಿನ ಭಾವನೆ ಅಂಡ ಮಿಕ್ಲು ಬಾರಿ ಬಂಗೋಡು ಪಂಡ ಒಂಜಿ ನಾಟಕ ಮನ್ಪೋಡಾಂಡ ಆಯ್ತ ಬಂಗ ಎತ್ತು ಪಂಡದು ಒಂಜಿ 30 ವರ್ಷದ ಅನುಭವ ಎಂಕು ಗೊತ್ತುಂಡು ಒಂಜಿ ನಾಟಕ ಪಂಡ ಒಂಜಿ ನಾಟಕ ಮನ್ಪುನಲೊಂಜೆ ಒಂಜಿ ಪೊಣ್ಣಗು ಮದ್ಮೆ ಮನ್ಪುನಲೊಂಜೆ ಒಂಜಿ ಇಲ್ಲೊಕ್ಕೆಲ್ ಮನ್ಪುನಲೊಂಜೆ ಅಂಚಿನ ಕಷ್ಟದ ಕೆಲಸ ಪಂಡ ಈ ನಾಟಕವನ್ನು ತೂಪೇರು ಎಂಚಿನ ಪಾತೆರ್ದು ಪೋಪೇರು ಆಂಡ ನಿಜವಾದ ಆ ನಾಟಕದ ಉಲಾಯಿ ದಾದ ಉಂಡು ದಾದ ಬಂಗ ಉಂಡು ಐತ ಉಲಾಯ್ದ ಕೋಪ ದಾದ ರಾಜಿ ದಾದ ಐತ ಒಂಜಿ ವಿಷಯನೇ ಬೇತೆ ಅಂಚಾದು ಪುನಗ ನಿಕ್ಲು ನನ್ನ ದುಂಬುಗುಲ ಇಂಚಿನ ಕಲಾವಿದರಿಗೆ ಅವಕಾಶ ಕೊರ್ಲೆ ನೇಟು ಒಂಜಿ ಕಲಾವಿದರು ಒಂಜಿ ದಿನಟು ಮಾಮಲ್ಲ ಜನ ಅದು ಎಡ್ಡೆ ಕೀರ್ತಿನ ಪಡೆಪೇರು ಪನ್ಪಿನಿಕ್ ವಾ ವಿಶ್ವಾಸಾಲ ಓಲ್ಲ ವಾ ಸಂಘ ಸಂಸ್ಥೆಲ ನಿಕಲು 10 ಜನತ ನಡುಟು ನಮ್ಮ ಜವನೇರನ ನಾಟಕ ಮನ್ಪಲೆ ಅಕ್ಲೆ ಪ್ರೋತ್ಸಾಹ ಕೊರ್ಲೆ ಅಕ್ಲೆನ ಪ್ರತಿಭೆಯನ್ನು ಪಿದೈಕಂತದ್ದು 4 ಮೆತ್ತೆ 20 ಅಕ್ಲೇನ ಎಡ್ಡೆ ರೀತಿಡು ನಿಕಲು ಸಾಕಾರ ಮನ್ಪಲೆ ಪಂಡದ ಅನ್ಕೇನೊಂದುಲ್ಲೆ ಅಂಚಿನ ಆ ಕಲಾವಿದರನೊಟ್ಟಿಗೆ ಎಂಕ್ಲೆಗ್ಲ ಅಕ್ಲನೊಟ್ಟಿಗೆ ಸೇರ್ದು ಅಕ್ಲನೊಟ್ಟಿಗೆ ಅಕ್ಲು ಎಂಚ ಜೋಕುಲ ಅಂಚೆನೆ ಎಂಕುಲ್ಲ ಜೋಕುಲ್ಲಕನೆ ಅಕ್ಲನೊಟ್ಟಿಗೆ ಸೇರ್ದು ಎಂಕ್ಲೆನಲ್ಲ ಆರೋಗ್ಯ ಅಂಚೆನೆ ಎಂಕ್ಲೆನ ಎಂಚಿನ ಮನಸ್ಸಿಡು ಎಂಚಿನ ಬೇಜಾರುಂಡು ಐನು ಪೂರ ಮದತ್ ಮಿಕ್ಲನೊಟ್ಟಿಗೆ ಒಂಜಿ ಪೊರ್ತುಡು ಮಿಕ್ಲೊಟ್ಟಿಗೆ ಸೇರಿದು ಮಿಕ್ಲನಕ್ಕನೆ ಎಂಕುಲ್ಲ ಯುವಕರೇ ಅದು ಎಂಕ್ಲಿಗ್ಲ ನನ್ನ ದುಂಬುಗಳ ಇಂಚಿನನೇ ಅವಕಾಶ ಕೊರಲೆ ಪಣದ ಸೋಮನಾಥಡ ಅಂಚೆನಿ ಮುಲ್ತ ದೈವ ದೇವರಡ ಅಂಚೆನಿ ಇಂಕುಲು ನಮ್ಮೊಂದು ಬತ್ತಿನ ದೈವ ದೇವರಡ ಎನ್ನೊಂಜಿ ಪ್ರಾರ್ಥನೆ ಮಂತದಲ್ಲಿ ನಮಸ್ತೆ. ಶಿವಭಕ್ತ ವೃಂದ ಭಜನಾ ಮಂಡಳಿದ ಒಂಜಿ ಸಹಯೋಗ ಬಂಡ ಸುಮಾರು 17 ವರ್ಷಲ ಜಾಸ್ತಿ ಅವು ನಮ್ಮ ಏಪ ಮುಲ್ಪ ಕಾರ್ಯಕ್ರಮ ಆರಂಭವಂತನ ಆನಿಡ್ದಿಂಚಲ ನಮ್ಮ ಒಟ್ಟಿಗೆ ಉಪ್ಪುನಾರು ಮೇಕಪ್ ಅವಾರ್ಡ್ ಡೈರೆಕ್ಷನ್ ಅವಾರ್ಡ್ ಮ್ಯೂಸಿಕ್ ಅವಾರ್ಡ್ ಏಪಲ ಉಪ್ಪುನಾರು ಅಂಚಾದ ಅರಿಗೊಂಜಿ ವಿಶೇಷವಾಯಿನ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ ಅಂಚನೆ ನಮಕ್ ಇನಿ ಧ್ವನಿವರ್ಧಕ ಬೊಕ ಸೌಂಡ್ಸ್ ದ ವ್ಯವಸ್ಥೆ ಮಂತಿನ ರಂಜನಣ್ಣನ ಸಂಪೂರ್ಣ ಟೀಮುಗ್ಲ ಆತ್ಮೀಯವಾಯಿನ ಧನ್ಯವಾದ ಅರ್ಪಣೆ ಮಂತೊಂದುಲ್ಲ ಲೈಟಿಂಗ್ ಮಂತಿನ ಜಿತೇಂದ್ರ ಪಿಲಿಕೂರ್ ಮೇರೆಗ್ಲ ಪ್ರೀತಿಪೂರ್ವಕ ಧನ್ಯವಾದ ಅರ್ಪಣೆ ಮಂತೊಂದುಲ್ಲ ಅವೇ ರೀತಿ ವಿಶೇಷವಾದ ಎಂಕ್ಲೆಗ್ ಸಹಾಯಕ ಕೊರ್ಪು ನಿಂದಿತ್ತಿಂದ ನಮ್ಮ ದೇವಸ್ಥಾನದ ಆಡಳಿತ ಮಂಡಳಿ ವ್ಯವಸ್ಥಾಪನಾ ಸಮಿತಿ ಕಾರ್ಯನಿರ್ವಹಣಾಧಿಕಾರಿ ಅಂಚಾದ ಎಂಕ್ಲಿನ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ನಮ್ಮ ರಮನಾಥ್ ಬಂಗೇರ್ ಆರು ನಮ್ಮ ಸದಸ್ಯರಾಂಡಲ ನಮ್ಮ ಮಾತ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಸಹಕಾರ ಕೊರ್ಪುನಾರು ಸೊ ಮಾತೆರೆಗ್ಲ ಒಂಜೇ ಪಾತೆರಡು ಧನ್ಯವಾದ ಕೊಡ್ದು ಶ್ರೀ ಸೋಮನಾಥ ದೇವರನ ಅನುಗ್ರಹ ನಮ್ಮ ಮಾತೆರಲ ಮಿತ್ತುಪ್ಪಡು ಬಂದು ಪ್ರಾರ್ಥನೆ ಮಂದೊಂದು ಇನ್ನಿತ ಈ ಕಾರ್ಯಕ್ರಮನ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲ ಮಾತೆರೆಗ್ಲ ಧನ್ಯವಾದ.